ಜಾತ್ರೆ ಇವತ್ತ ಕೋಯಿನಲ್ಲಿ ಬಂದಿತ್ತು ಕ್ರೇಜಿ ಆತ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಕುಲು ಎಂಗ್ಲ ಗ್ರಾಮ ದೇವಿಯರ್ನ ಅಲ್ಪ ಜಾತ್ರೆ ಎನ್ನ ಮಗಕ್ಕೆ ಎಕ್ಸಾಮ್ ಇತ್ತಿನಂಟ ಹತ್ರ ಪೋರೆ ಆತಿಜಿ ಇತ್ತು ದಿನ ಇನಿಗೆ ಫಿನಿಶ್ ಆಂಡ್ ಎಕ್ಸಾಮ್ ಅಂಚ ಇನಿ ಪಿದಾಡ್ನಿ ಇನಿ ಬೈದರ್ಲ ನೇಮ ಎಂಕ್ಲನ ಕುಲದೈವಲ ಏನಂಚಿನ ಕೋಟಿ ಚೆನ್ನಯ್ಯರ್ನ ಇನಿ ಬೈದರ್ಲ ನೇಮ ಅಂಚೆ ಇತ್ತೆ ಪಿದಾಡ್ನಿ. ಎಂಕುಲು ಜಾತ್ರೆ ದಡೆ ಇವತ್ತ ಹೂ ಕೊರ್ಲೆ ಒಂಚೂರು ಕೊಡ್ತೀರ ಅವಾಯ ಕೊರ್ಲಿ ಎಂಪಿಂಗಾರ ಮಾತ್ರ ఇంకోలు ఊళ్ళైపుర పోదు టైం గిదితే వనస్తాడే పోదుల్ల ఏంటి చూపించి ಹಾಯ್ ಸರ್ ಏನ್ ಚೊಲ್ಲರಿ ಕೋಲ ಹೌದು ಗಗ್ಗರ್ದಿ ಒಂದು ಕ್ರೈಮೇನ ನಿದ್ರೆ ಅಸಮೆ
ಪೋಲಾಂಡ್ ಎಂಕುಲು ಇಲ್ಲ ಬಿದಾಡ್ನಿ ಇಲ್ಲ ಬಿದಾಡು ತುಂಬಿ ಬ್ಯಾಗ್ ಟಾಯ್ಸ್ಗೆ ಕೊಯ್ನಲ್ಪ ಪೂರ ಅವಳುಂಟದ ಅವಳುಂಟು ಶಾಪ್ ಬಲೆ ಗೊಬ್ಬಂದಿನ ಪೂರಲು ಉಂಟು ಎಂಗಲೆ ಆಣಿ ಬೇಗೊಂಜಿ ಫಾಂಟ ನಿಮಗೆ ಅಣ್ಣ ದಾದಿ ದಾದಿ ಚೊಕ್ಕ ಬರ್ತೀನಿ ಫೋನಾಗ ಪೊಯ್ ಆಯ್ತು ಹೊಡ್ದ ಅದಂದು ಕಲ್ಸಿ ಗಿಡ್ಸಿನ ಒಂದು ಟಾಯ್ಸ್ ಒಂದು ಅಮೌಂಟ್ ಜಾಸ್ತಿ 200 ಅಂತ పోయినాలు కొంచెం క్రేజీ ఆడతాను పొటాటో టిస్టర్ తింటున్నా చాలా కొంచెం పొటాటో టిస్టర్ అమ్మన బంజి కాలిందా తినారే ఎన్న బంజి ఫుల్ ఉండు వనస్మంతుడు తింపానైతే मेरे इरेगेना ಐಸ್ ಕ್ರೀಮ್ ಇರೆಗೇನೆ ಫ್ರೆಂಡ್ಸ್ ಎಂಕುಲು ಇಲ್ಲ ಅಪ್ಪಿದಾಡ್ನಿ ಗಾಡಿ ಅಲ್ಪ ಉಂಟಾದ ಎದುರು ಇಂಚು ಬಲ್ಲ ಸೈಡ್ ಬಲ್ಲ ಮುಲ್ಪ ಕತ್ತಲೆ ಉಂಟ ಅದು ಕರೆಕ್ಟ್ ತೋಜುಸಿ ಇಂಕುಲು ಪಿದಾಡ್ನಿ ಇಲ್ಲಾಗು ಆಂಡ್ ಎಂಕಲ್ನ ಬೈದರ್ಲನೆ ಬರೀಟ ಪೋ ಬರೀ ಎಂಕಲ್ನ ಬೈದರ್ಲನೆ ಮಂಜಿ ಪುರ್ಲುಡೋ ಬರ್ಪ ಯೂಟ್ಯೂಬ್ ಬರ್ಪ ನನ್ಗೇನೊಂದು ಪೋಪುನಾಯ್ ಎಂಕಲ್ನ ಪದ ಉರ್ದಾಯ್ ಗುರು ಏನ ಪಂಡ ಪಿದಾಡ್ ನಿತ್ತೆ ತೋಜಿಜ್ ಮಾರೆ ಕರೆಕ್ಟ್ ಶುಭ ಕಾಂಡು ಗೌಚಾಂಡು ಅಂಚ ತಿತ್ತಿನ ಪುರ ಉಂಡಾನು ಬಲ ಇಂಕ ಬರ್ತಿ ತಿನ್ ಪೋಡು ಪೋಡು ಬಂಡ वीडियो इष्ट लाइक मन प्ले शेयर मन प्ले सब्सक्राइब मन प्ले इंचने सपोर्ट मन प्ले थैंक यू बाय बाय।